ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕು ದಂಕದ ಪರ್ದೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು ಯಾನ ಎನ್ನಂಪಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ಒಂದು ನಾಟಕ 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 ಒಂದು ನಾಟಕ. ತುಳು ಅಪ್ಪನ ಸಿರಿಮಟ್ಟೆಲ್ಡು ಬುಲೆದು ಬಲದಿನ ಚಿತ್ರ ಮಾತ ತುಳುವ ಬಂಧುಲೆಗೆ ಮೋಕೆದ ಸೊಲ್ಮೆಲೆನ್ ಸಂದಾದು ಸಂತೋಷ್ ಟೂ ಸ್ಟಾರ್ ಐಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನ ಚಿತ್ರ ಒಂದು ನಾಟಕ ಬಲೆ ಬುಲಿ ಪಲೆ ಎಸ್ ಎಲ್ ಮುಜ್ಜತಿ ನೀತಿ ಸಂಚಿಕೆ ನಿಕಲೆನ್ ಮಾತಿರಲು ಮೋಕೆದ ಊಡಾಳಿ ದುಕೊಂದಲ್ಲಿ ಒಂಜಿ ಲೇಸಿಗೆ ತೆರಣ ಕೊಟ್ಟಾದರು ಬಲದಿಂಜಾದರು. ನಿಪ್ಪಾನ್ ಪೇಂಟ್ಸ್ ಏಷ್ಯಾದ ನಂಬರ್ 1 ಪೇಂಟ್ ಒನ್ ಚಿತ್ರನ ಬಿಡದಾಲಿ ಎಚ್ ಎಲ್ ಮೆಪ್ಪನ ಚಿತ್ರನ ನಿಪ್ಪಾನ್ ಪೇಂಟ್, ಅಂಚನೆ ರೋಹನ್ ಕಾರ್ಪೊರೇಷನ್ ಬಕ್ಕ Sun Premium refined sunflower oil ಮಕ್ಕಳ ವಿಶೇಷವಾದ ಸಹಕಾರ ಅಂದಾಂಡ ಮರ್ಗಿಲ್ದ ಸಹಕಾರ ಉಂಡು. V K developers, red F M ದಕಲ ಮಾಧ್ಯಮ ಸಹಕಾರ, ಅಂಚನೆ ಅಮೃತ್ ನೋನಿ, ಅಂಚನೆ ಬೇತೆ ಬೇತೆ ಜನಕಲ ಸಹಕಾರ, ಮಾತ ಸಹಕಾರ ನೆನಬರಿಕೆ ಮಲ್ತ ಅದಕಲಿಗೆ ಸೊಲ್ಮೆ ನೆನಪನೊಂದು ಇನಿತ್ತ ಈ ಒಂಜಿ ಪಂತನು ಸುರ್ಮಲ್ ಚಿತ್ತನೆ. ಈ ಪೊರ್ತು ಗಳಿಗೆಡು ತೀರ್ಪುಗಾರರಾದ ನಮ್ಮೊಟ್ಟಿಗೂ ಸಹಕಾರ ಮಲ್ತೊಂದುಲ್ಲೆರ್ ತುಳು ರಂಗಭೂಮಿ ಅಂಚನೆ ತುಳು ಸಿನಿಮಾ ಲೋಕದ ಒಂಜಿ ಪುಗಾರ್ತೆದ ರಡ್ಡ್ ಸಾಧಕ ಮೇರು ನಿರ್ದೇಶಕರ್ನಕುಲು, ಒಂಜಿ ತೆಲಿಕೆದ ಬೊಳ್ಳಿ ಲಯನ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರ, ಅಂಚನೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರ್. ಅಕಲ ಒಟ್ಟುಗು ತುಳು ರಂಗಭೂಮಿದ ಕೊಡಂಜಿ ಪುಗಾರ್ತೆದ ಸಾಧಕ ಕಲಾವಿದೆ, ಕಳಪಾತ್ರಗಳಿಗೆ ಜೀವ ಕೊಟ್ಟಿನ ಚಿತ್ತಿನ ತಿಮ್ಮಪ್ಪ ಕುಲಾಲ್ರ ಮೊಟ್ಟುಗುಲೆರ್. ಅಕಲೆ ಮೂಜಿ ಜನ ನಿಕಲ ಮಾತೆರ್ನ ಪ್ರಭಾದ ಮೋಕೆದ ಉಡಾಡಿ ಎದುಕೊನೊಂದು ಕಲಕ್ ಜಪ್ಪರವುಲೆರ್. ಕಲಾಶಿಲ್ಪ ಕಲಾವಿದೆರ್ ಉಡುಪಿ. ಸಂಗತಿ ದಾದ ಅಂದ್ ಪಂಡ, ಆನಿದ ಕಾಲದ ತುಳು ನೆಲತ ಒಂಜಿ ಪೆರ್ಮೆ ಅತ್ತಂದಂಡ ಎಚ್ಚೆಮ್ಮೆ ಒಂಜಿ ವಿಶೇಷ ದಾದಂದಂಡ ಗುತ್ತು ಮಡಸ್ಥಾನದ ಇಲ್ಲಲು ಅಂಚಿತ್ತಿನ ಒಂಜಿ ಗುತ್ತುದ ಇಲ್ಲಡು ಆತಿನ ಅಂಚಿತ್ತಿನ ಆ ಒಂದು ಇತ್ತಿನ ಅಂಚಿತ್ತಿನ ಒಂಜಿ ವಿಶೇಷವಿನ ಕಥೆನ ಪತೊಂದು ಬರೊಂದುಲ್ಲೆರ್. ಆ ಕಥೆ ದಾದ, ಎಂಚ ಕೊನೆ ಪೇರು, ಎಂಚ ಮೊಡೆ ಪೇರು, ತೂಕ ಎದುಕೊನ್ಗ ತಾಟಿದ ಸೊರತ ಒಟ್ಟುಗು ಕಲಾಶಿಲ್ಪ ಉಡುಪಿ. ಡೆನ್ನಾನ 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 ಡೆನನ ಡೆನ್ನಾನ ಡೆನ್ನಾನ ಡೆನ್ನಾನನ ಡೆನ್ನಾನ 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 ಡೆನನ ಡೆನ್ನಾನ ಡೆನ್ನಾನ ಡೆನ್ನಾನನ. ಅಂದೇ ಚೋಮ, ಈ ಸರ್ತದ ಕಂಬ್ಳದ ಪೊರ್ಲು ತಾನೆ. ಒಂದು ದನಿಕ್ಲೆ ಕಂಬ್ಲ ನಡಪು ಲಕ್ಕನೆ ನಡಪುನತ್ತೆ ಐಟ್ ತೂಪಿನಂಜಿನ ದಾದಂಡು. ಚೋಮ, ಕಂಬ್ಳ ನಡಪು ನಕ್ಕನೆ ನಡಪುನು ಅಣ್ಣ, ಈ ಸಲ ನಮ್ಮ ಕಂಬ್ಳದ ಏರ್ಕುಲು ಪಾರ್ವತಿನ ಪೊರ್ಲೆ ಬೇತೆ ಬನ್ಪೆ. ಅವಂದು ದನಿಕ್ಲೆ ನಮ್ಮ ಕಾಲನ ಆ ಬೋಳಗು ಜೊತೆ ಮಲ್ತಿನೇ ಮಲ್ತೀನಿ. ಕಂಬ್ಳದ ಕರೆಟಿತ್ತಿ ಎರುಕುಲು ಮಂಜೊಟ್ಟುಡಲ್ಲಂತೆ. ಅವಲಂದು ಚೋಮ, ಅಣ್ಣ ಕರಿ ಸರ್ತಿದು ಈ ವರ್ಷ ಒಂತೆ ಜನ ಜಾಸ್ತಿ ತೋಜುಂಡು. ಇರೆಗು ಬೇತೆ ದಾಲ ತೋಜಿ ಜಿಡಲ್ಲ, ಈ ಜನಕುಲಂತೆ ಬೇಗ ತೋಜುವೆರಂದತೆ. ಅಂಚತ್ತಿಯ ಚೋಮ, ಗುತ್ತದೆಲ್ಲದ ಕಂಬ್ಳ ಬನ್ನಿವಕ್ಕ ಮಾತೆಲ್ಲ ಸುಧಾರ್ ಪಡಪಣತ್ತ. ಈರು ಸುಧಾರ್ಪುನೈಟ್ ಬಾರಿ ಬಿರ್ಸೆಲ್ಲರತೆ ದನಿಕಲೆ. ಇರಗೊಂಜಿ ವಿಷಯ ಗೊತ್ತುಂಡೆ? ದಾದಾ? ಈ ಸರ್ತಿ ನಮ್ಮ ತಿಮ್ಮಯ್ಯ ಶೆಟ್ರೆನ ಮೊಸುಂಡು ತೋತುವಡು. ದಾದಾ ತನ್? ಈ ದ್ರಾಕ್ಷೆ ಪುಳಿ ಪಂಡದು ದ್ರಾಕ್ಷೆ ಕೈಕು ಸಿಕ್ಕಂದಿನ ಕೂತ್ಕನ ಮೂಸುಂಡದ ಲೆಕ್ಕ ಎತ್ತಿಡುತ್ತೆ. ಅವಲಂದಿಯ ಚೋಮ, ಈ ಗುತ್ತದೆಲ್ಲದ ಗತ್ತು ತೂವೋಡು ಬಂದು ನಮ್ಮ ಕಂಬ್ಳದ ಎರುಕುಲು ಕಂಬ್ಳದ ಕರೆಕ್ಟ್ ಬಲ್ಪ್ನ ಪೊರ್ಲನೆ ತೂವೋಡು ಬನ್ಪೆ. ಅವ್ವನ್ನು ದನಿಕ್ಲೆ. ಹಾ ತುಕ್ರೆ. ಅಡ್ಡಪುರಂಡೆ ದನಿಕ್ಲೆ. ಈ ಸಲದ ನಮ್ಮ ಕಮ್ಲೋಡು ನಮ್ಮನೆ ಏರ್ಲು ಗೆಲ್ ಗೆಂದಿನ ದನಿಕ್ಲೆ. ಕಮಲ ಬೈದಾನೆ. ಬೊಕ ಯಾನತ ದನಿ ಏರ್ಲೆಗ್ ಕೊಡು ಬೈಪ ಪಾಡ್ನು ದನಿ. ಹಾ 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 ಹಾ. ಐತಲೆ ಕೊಡು ದಾಲ ದನಿ. ಸರಿ ಸರಿ, ಇಲ್ಲದಂಚಿ ಬೋಲ ಅಕ್ಕೆರಡು ಬನ್ನಿ, ಯಾನ್ ಪಂಡ್ಯ ಬಂದು. ಹೌದನಿ. ಹತ್ತು ದನಿಕಲೆ, ಉಂಬೆ ಕರಿ ಸರ್ತಿ ಆ ತಿಮ್ಮಯ್ಯ ಶೆಟ್ರೆನೊಟ್ಟಿ ಇತ್ತೆ, ಈ ಸರ್ತಿ ನಮ್ಮ ಒಟ್ಟುಲ್ಲೆ. ನನ್ನ ಬರ್ಪಿ ಸರ್ತಿ ಎರೆ ಒಟ್ಟುಲ್ಲೇನ ಆ ದೇವರಿಗೆ ಗೊತ್ತು ಉಂಬೆ. ಪಡಿಯ ಚೋಮ ಮಲ್ಲಿಜ್ಜಿ. ಉಂಬೆಂಡತ್ತೆ ದನಿಕುಲೆ. ಈ ಗಾಲಿ ಬತ್ತಿನಡೆ ಕೊಡೆ ಬತ್ತನೆ ಅಂತೆ. ಕೆಲವು ಸಲ ಇಂಚಿನ ಗಳ್ಳೆನೆ ನಂಗೆ ಬೇಲೆ ಅಪಿನ್ಯ ಬಲ ಮಲೆ ತಂಚಿ ಬೈ. ಓ ಜಿಗಾರೆ, ಓ ಜಿಗಾರೆ. ಹಾ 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 ಹಾ. ಅಂದ. ಅತ್ತೆ ದೇವಿ, ಈ ಪಾಡಿದ ಕನಕ ಪೂರ ನಿಕ್ಕೆ ಅಂಡೋಡತ್ತ. ಕನಕದ ಕಟ್ಟ ಬಾರಿ ಮಲ್ಲ ಇತ್ತಿಲಕ್ಕ ತೋಜುಂಡು. ಅಲ್ಲ ಇದ ಇದ ಪತ್ತ ಚೋಮ. ಹಾ ಗೊತ್ತಾಂಡು ದನಿಕುಲೆ ಗೊತ್ತಾಂಡು. ಬತ್ತ ಬತ್ತ ಯಾನ್ ಪತ್ತಂ ಪೋಪೆದನಿ ಮಲೇಜಿ ಬತ್ತ. ಆ ಕಟ್ಟದಲ್ಪ ಬರುವಂತೆ ಜಾಗ್ರತೆ. ಹೌದನಿ. ಕಾರ್ ಜಾರು ಉಂಡೆ ತಾನೆ. ಹಾ ಹಾ. ಚೋಮ, ಈ ಮಲೆತ ನಡುಟು ಒಂದೊಂದು ಹೊಸ ಬಕ್ಕಿ. ಒಂದು ನಮ್ಮ ಚೀಂಕ್ರನ ಬುಡೇದಿ ದೇವಿ ಅತ್ತ. ಚೀಂಕ್ರನ್ ಬುಡೇದಿ ದೇವಿ ಬೇಡಿತ ನಲಿಗೆ ಅಂತ ಮಣ್ಣು ಬಸದಿ ನಕ್ಕೊಂಡು. ಉಯಿರ್ನ ಬೇಡಿನಿ ಈಡು ಮಲ್ಪಂದೆ ಪಾಕ ಸಮಯ ಅಂಡತ್ತಿ. ಅಂಚಾದೆಲ್ಲ ಒಂತೆ ಮಣ್ಣು ಪತ್ತದಿಲಕ್ಕ ಉಂಡಾಂದು. ಆದಿಪ್ಪು ಬಲ. ಮೋಜಿಗಾರೆ ಆ ಚಂದಿನ ಬಾತಿಲನ ದಿಂಗದ ಮೋಜಿಗಾರೆ ಬಯಕೆ ಭೂತೊಗು ಧೂಪ ಪಾಡೊಂದೈಟೆ ಬಯಕೆ ಭೂತೊಗು ಧೂಪ ಪಾಡೊಂದೈಟೆ ಗುಮೆಲೊಂದುಲ್ಲೆ ಗುಮೆಲೊಂದುಲ್ಲೆ ಆ ಏರಿಲ್ಲಡು. ಹಾ ದನಿಕುಲು ಬಡವೆರ್ನ ಗುಡಿಸಲುಗು ಈ ಪೊರ್ತುಗು ಗುಡಿಸಲ ಅಣ್ಣದಾನೆ ಅರಮನೆ ಅಣ್ಣದಾನೆ ದೇವಿ. ಈ ಸಿರಿಮಂತಿಗೆ ಇಪ್ಪನು ಆಯನ ಪಣ ಬಂಗಾರದ ಅತ್ತಿಯ ದೇವಿ. ಮುಲ್ಪ ಮುಲ್ಪ ದೇವಿ, ಈ ಬಡವೆ ಮಲ್ಲಯ್ಯ ಪೂರ ಪಕ್ಕಡೆಯ ದೇವಿ. ಹಾ ದನಿಕುಲೆ ದನಿಕುಲೆ ಬಲೆ ಕುಲ್ಲುಲೆ. ಕಂಗದ ತೋಟದಂಚಿ ಪೋತಿನಿ ಕರಿ ವರ್ಷ ಕಂಗಪುರ ಸರಿಗಟ್ಟು ತೂವಂದೆ ಕೊಟ್ಟಾಯಿ ಬಸು ಓತುಂಡು. ಅಂಚ ಅಂಚಿ ಪೋಯಿನ ಇಂಚಿ ಪೋದು ಬರ್ಕ ಅಂದು ವತ್ತೀನಿ. ಅಂದೆ ಆಂಡ ಮೇರಿಜ್ಜೆರು ಮೇರಿತ್ತದ್ವೆರಡ ರಡ್ಡು ಗೆಂದಾಳಿಗೆ ಬೊಂಡ ಅಂಡಲ ಕೊಯ್ತು ಕೊರ್ತ್ವೆರು. ಹಾ ಉಲೈಡು ಬೆಚ್ಚಮಲ್ದಿನ ಒಂಜಿಕೊಂಡೆ ಪೇರುಂಡು ಕೊನೋಡೆ. ದೇವಿ ನಿನ್ನ ಈ ಮಾನ ತಮ್ಮನ ಪುರ ಇಂಕ ಅಗತ್ಯ ಇಜ್ಜೆ ದೇವಿ. ಒಂಜಿ ನಾಲ್ ಕುಸಿತ ಪಾತೆರ ಪಾತೆರನ ನಾಡ ಅಡ್ಲಿ ಮುಂಡೆ ತಾದ ಬೋಡು ಬಂದು ಸರಿ ಬಚ್ಚಿರ ಬಜ್ಜೆ ಎತ್ತನ ಕೊಣತುಕ. ಹಾ ಕನಪೆದನಿ. ಪೊಣ್ಣು ಅಂಗೈಟು ಬೂರುನ ಪೊಣ್ಣು ಅಂಗೈಟು ಬೂರುನ ಗಳಿಗೆ ಕಾತೊಂದುಲ್ಲೆ ಗಳಿಗೆ ಕಾತೊಂದುಲ್ಲೆ ಆ ಆ ದನಿ ಅನ್ನದೆ ದೇವಿ ಈ ಸಲ ಕಂಬಳ ಬೈದು ಜನಿ. ಬೈದೆ ದನಿ, ನಮ್ಮ ಕಾಲೆಲ್ಲ ಬೊಲ್ಲೆಲ್ಲ ಕಂಬಳದ ಕರಟು ಬಲ್ಪನ ಪೊರ್ಲೆ ಬೇತೈತೆ. ಅಬುಡು ಈ ಸುಬ್ಬಯ್ಯ ಸೆಟ್ರು ಕಂಬಳದ ಕರೆಕ್ ಜಪ್ಪಂದ ಪಾಕ ವರ್ಷನೆ ಕರೀದು ಬಂತುಲ. ಈ ಸುಬ್ಬಯ್ಯ ಸೆಟ್ರು ಕನೆ ಪಲ ಉಸಿಯ ಬಂದಂದಾಂಡ ನಿರ್ಜ ನಿರ್ಸ್ಥಾನೆಗ ನೀರು ರಟ್ಟದೆ ಈ ಮಂಜೊಟ್ಟಿ ಮಿತ್ತಾಡು. ಪ್ರತಿ ವರ್ಷಲ ಈ ಬಂಗಾರದ ಪದಕ ಎಂಕಲ್ ನೇರ್ಕುಲಿಗೆ ಅಂದೆ. ಅಲ್ಲ ಬಂಗಾರದ ಪದಕ ಮನಿಗಳ ನೆನಪಂತುಲ. ದಾದನಿ ದೇವೆ ನಿನ್ನಂಚಿನ ಒಂಜಿ ಒರ್ಲು ಪೊರ್ಲು ಪೊಣ್ಣಗ ಈ ಸುಬ್ಬಯ್ಯ ಸೆಟ್ರು ಕೊಡ್ಪಿನ ಮಾನದಿಗೆ. ಮುಂದೆ ಎಂಕು ಬೊಡ್ಚಿದನಿ ಬಡವೇರೆ ಪಲ ಐಶ್ವರ್ಯಗೂ ಆಸೆ ಮಲ್ಪನ ತಪ್ಪತೆ. ಅವಲಂದು ಈಯ ಒಂಜಿ ಬಂಗಾರು ನಿನ್ನಂಚಿನ ಒಂಜಿ ಪೊರ್ಲು ಬಂಗಾರಗೂ ಕೂಡ ಒಂಜಿ ಬಂಗಾರ ಆಯ್ತ ಮಲ್ತನ ನಾಡ ಆಯ್ತ ಪೊರ್ಲು ತುವಾರ ಅಪ್ಪಣ ಬಣ್ಣ ಅಂಡಲ ಯಾನೊಂಜಿ ಮೆಚ್ಚುಡು ಕೊರ್ಪಿನಂಚಿನ ಮಾನಾದಿಗೆ. ದನಿ ಮುಂದೆ ಎಂಕು ಬೊಡ್ಚಿ ಅಂಚಲ ಎಂಕು ಪಾಡೋಡೆ ಪಂಡದು ಮನಸ್ಸಾಂಡ ಎನ್ನ ಕೈ ಪಸಿನಾರುಲ್ಲೇರು ಧರ್ಮಗೂ ಸಿಕ್ಕುನ ಐಸಿರದ ಬೆರಿ ಪತ್ತುನಾಲು ಯಾನತ್ತು. ಕೇದಗೆ ಬಲ್ಲೆಡಿತ್ತು ನಂಡ ಆಯ್ತ ಪೊರ್ಲು ತುವಾರ ಅಪ್ಪಣ ಬನ್ನು. ಅಂಚಂದು ಕೆಸರುಡು ಅರುಳನ ತಾವರದ ಪೊರ್ಲುನು ಇಲ್ಲದ ಜಾಲುಡು ತುವರೆ ಆಪುಂಡಿದನಿ. ದನಿ ಈರು ರೀತಿ ನೀತು ತೆರಿದನಾರು ಮಾನ ಅಪಮಾನ ಕಾಪುನಾರು ಈರೇ ಇಂಚ ಪಾತೆರುಂಡ ನಿಕ್ ಯಾನ್ ದಾದ ಪನುಡು ಪನ್ಲೆ. ಈ ದಾಲ ಪನೊಡ್ತಿಯ ದೇವಿ. ಈ ಕೈಟ್ ಎನ್ನವರ ಆರಾದ ಪತ್ತಲ ಎನ್ನ ಉಡಲ ತನಿಪುನು ತನಿಪು ಬಲ ಬೊನ್ನೆ ಬಲ ಬೊನ್ನೆ. ಪಂಚವರ್ಣದ ಪೊಣ್ಣ ಉರಿಕಿನ್ನಿಯಾದ ಮೆಂಚುನ ಮೋಕೆದ ಪುಣ್ಯ ನಿಕ್ಕಾದ. ತಿಗಲೆನು ತೆರೆಕಾಯಿ ಮಲ್ತೊಂದು ಬತ್ತೆ ತಿಗಲೆನು ಬಲ ಬೊನ್ನೆ. ಮೋಕೆದ ಬೂರು ತಾನಿತ್ತೆ. ದೇವಿ ಬಲ ದೇವಿ ದೇವಿ. ತನಿಕಲೆ ಯಾನ ಮಾನ ಕೆತ್ತಿನ ಪಣ್ಣತ್ತು ಈರೆ ನನ್ನ ಭಯ ಕಡೆ. ದೇವಿ ಹಠ ಮಲ್ಪಡ, ನಿನ್ನ ಕನ್ನ ಕನುಕಲೇನು ನಿನ್ನ ಬದುಕಿಗೆ ಸೇರವನ ಮಾಮಲ್ಲ ಪಾಪು ಯಾನಾಪೆ ಬಲ. ಹಿರೇಗ ಕೈ ಮುಗಿವೆ ವರ ಮುಲ್ತು ಪೋಲೆ ಎನ್ನ ಪೇರ್ ದಂಚಿನ ಬಾಳ್ವೆಗು ಪುಳಿ ಆವಡೆ ಅಯ್ಯ. ಮಲ್ಲೆಜ್ಜಿ ಇಂಕ್ ದಾಲ ಅಮಸರಜ್ಜಿ ಉಂದುವೆ ಬರ್ಪಿನ ಪುಣ್ಣಮೆಗು ಆ ಚಂದ್ರನ ಬಲ್ಪುಡು ಈ ಬಂಗಾರದ ಪೊರ್ಲು ತೂಪೆ ಪೋಪೆ ಅತ್ತತ್ತು ಪೋದು ಬರ್ಪೆ. ಓ ಜಿಗಾರ. ದೇವಿ ಹಿರೇಗ ರಾತ್ರಿ ಬಂದಿಜ್ಜಿ ಪಗಲ್ ಬಂದಿಜ್ಜಿ ಮುಲ್ಪಯಾನ್ ಒತ್ತೆ ಇಂಕೆತ್ತು ಪೋಡಿಗೆ ಹಾಪುಂಡು. ಈತನೆಟ್ಟ ಖಾಲಿ ಊರು ಇತ್ತಂಡು ಐತೊಟ್ಟುಗು ಪೋಡಿಗೆಲ್ಲ ಶುರು ಆಂಡ. ಬೊಕ ಆವಂದೆ ಮಲೆ ಕಾಡದ ನಡುಟು ನಮನ ಇಲ್ಲು ಇಲ್ಲ ಸುತ್ತಲ ಮೃಗಲು ತಿರುಗುವ ಪಚ್ಚೆ ಪಗಲೆ ಪಿಲಿ ಗುರೆಪುನಕ್ಕೇನುಂಡು. ಅಲ್ಲ ಪಿಲಿ ಪನ್ನಗ ನೆನಪಂತುಲ ಯಾ ನೀನು ಒಂಜಿ ಪಿಲಿ ತೂಯಯ್ಯ. ಪಿಲಿಯ ಅಂದಿಯ ಯಾನು ಈಂದದ ಮರಟಿತ್ತೆ ರೋಮ ಕೊಕ್ಕೆರ್ ನಂಚಿತ್ತಿನ ಪಿಲಿತ ಗುರೆಪುನಕ್ಕೆ ಎಂಡೆ ತಿರ್ತು ತೂಪೆ ಪಂಜದ ಮಿತ್ತು ಪಂಜದಿ ಒಂದು ತಿರುಗುನ ಮಾಮಲ್ಲ ಪಿಲಿ ಅತ್ತತ್ತು ಸೊರ್ಕುದ ಪಟ್ಟೆ ಪಿಲಿ. ಪಟ್ಟೆ ಪಿಲಿಯ ಅಂದಿಯ ಆ ಪಿಲಿತ ಪಂಜದ ಉರ್ಲುಗು ತಿಕ್ಕದು ಬೂರ್ದಿನ ಒಂಜಿ ಊರೆತ ಕಿನ್ನಿ ಪಂಜಡು ಪಾರಾವರೆಗೆ ಬರ್ಪಿನ ಬಂಗನು ಯಾನೆಂಚ ಪನಡು ಅಂಚಿ ಸಯ್ಯರಲತ್ತು ಇಂಚಿ ಬದುಕರಲತ್ತು ಪನ್ಪಿಲಕ್ಕ. ಅಂಚಂಡ ಸೊರ್ಕುದ ಪಿಲಿಕು ಉರೆತ ಕಿನ್ನಿ ಬಲಿ ಅಂಡೆ. ಎರೆಗೊತ್ತು ದೇವಿ ಪಿಲಿತ ಎದುರುಸುದು ಎರೆಗ್ಲ ಬದುಕರೆಗ ಆವ. ಅದೇ ದೇವಿ ಯಾನ್ ಪೇಟೆ ಬೋದು ಕಲಿ ಕೊಡ್ದು ಬರ್ಪೆ. ಅಂದೇ ಆ ನಮನೆ ಮುಗಲ್ ಕತ್ತಲೆ ಪಾಡ್ದುಂಡು ಸಿಡಿಲು ಮಿಂಚು ಬರ್ಸ ಬರಂದುಂಡು ಈ ರಾತ್ರಿಗೂ. ಜದೇವಿ ಕಾಂಡೆ ಕಾಂಡ ಕಲಿ ಪುಳಿ ಯಾಪುಂಡು ಅಲ್ಲ ತಿಂಗಳ್ದ ಬೋಲ್ಪುಂಡು ಬೇತೆ ಯಾನ್ ಬೇಗ ಬೋದು ಬರ್ಪೆ ಅವಲ ಇನಿ ಪುಣ್ಣಮೇತ. ಪುಣ್ಣಮೇನಾ ಅಂದು ದೇವಿ ಧನಿಕುಲೆ ಈರು ಎಂಚಿ ಬರ್ಸಾಯ ದೇವಿ ಮೈಪುರ ಸೀಮ ಏರ್ ಪೋತುಂಡು ಅಂಚ ಚೀಂಕ್ರೆ ನಡುವಂತೆ ಕಲಿ ಬರ್ದು ಬೊಕ ಅಂದು ಬತ್ತೆ. ಮೇರಿಜ್ಜೆರು ಇತ್ತೆ ಆತೆ ಪೇಂಟೆ ದಂಚಿ ಪೋಯಿನಾತೆ. ಅವೇ ಕಟ್ಟದ ಪುನಿ ತಲ್ಪ ಪೋಯಿನಕ್ಕಾಂಡು ಅಂಚಂಡು ಕಲಿಪುರ ಖಾಲಿ ಆತಿಲಕ್ಕೊಂಡು. ಮೇರೆಗಂದು ದೀತಿನ ಒಂತೆ ಕಳಿ ಇಂಡು ಕೊನೆ ಒಡೆ. ಇಂದುಲೇ ಧನಿಕುಲೆ ಧನಿ ದಾದ ಮತ್ತೊಂದುಲರು ಕೈ ಬಿಡ್ಲೆ ಹಠ ಮಲ್ಪಡ ಬಡ್ಚಿದನಿ ಕೈ ಬಿಡ್ಲೆ. ಆ ನಿನ್ನ ಪುಣ್ಣದ ಪೊರ್ಲುಡು ಬಂಗಾರದಕ್ಕ ಮಿನ್ಕೊಂಡುಲ್ಲ ಧನಿ. ಹಠ ಮಲ್ಪಡ ಧನಿ ಕೈ ಬಿಡ್ಲೆ ಇರು ಎನ್ನ ಆರಾದು ಪತ್ತಲ ದೇವಿ ಬಡ್ಚಿದನಿ ಬಲದೇವಿ ಇರ ಕೈ ಮುಗಿವೆ ಬಲದೇವಿ ಎನ್ನ ಬಿಡ್ದು ಬಿಡ್ಲೆ ಧನಿ ಧನಿ ದೇವಿ ಧನಿ ಹಠ ಮಲ್ಪಡ ಧನಿ ಬಿಡ್ತಿದ್ದ ನನ್ ಬಿಡ್ಲೆ ಬಲದೇವಿ ಧನಿ. ಬಲದೇವಿ ಧನಿ ಬಡ್ಚಿ. ಧನಿಕಲೆ ದಾದ ಮಲ್ತೊಂದುಲ್ಲರು ಚಿಂಕ್ರಿ ಒಂತೆ ಬೇಗ ಬತ್ತನ ಅಂತ ಒಂತೆ ಬರ್ತು ಕಡೆ ಸುರಿದು ಬೈದ್ವಾಡ ನಿನ್ನ ಬದುಕು ಒರಿತು ಅಂದು ಪಂಡ ಯಾನು ದಾದ ಬಯಕ್ವೆ ಅವು ಎಂಕ್ ತಿಕ್ಕೋಡು ಬಂದ ನಾಡ ಯಾನ್ ದಾದ ಬಡ್ಡ ಮಲ್ಪೆ ತನಿ ತನಿ ಆರನ್ ಬಡ್ದು ಬಿಡ್ಲೆ ಅಯ್ಯ ಆರನ್ ಬಡ್ದು ಬಿಡ್ಲೆ. ದುರ್ಗಾ. ಅಂದು ಯಾನೆ ಈತ ದಿನ ಈರು ಮಲ್ಪನ ಮಾತ ಹಾಳು ಕೆಲಸ ಅಲ್ಲ ಯಾನು ತೂದುಲ ತೂವಂದಿಲ್ಲ ಕಿತ್ತೆ ದಯಪಂಡ ಎನ್ನ ಬದುಕಿಡ್ಲ ಒಂಜಿ ನಿಜವಾಯನ ಬಣ್ಣ ಬರು ಪನ್ಪನ ಒಂಜಿ ಒಂಜಿ ಉದ್ದೇಶಡು. ಅಡ ದಿನರ್ದು ದಿನ ಇರ್ನ ಬದುಕು ಬಣ್ಣ ಒಂದು ಬೋಡು ವಿನಃ ಎನ್ನ ಬದುಕು ಮಣ್ಣಾದು ಬೋಡು. ದುರ್ಗಾ. ಇಜ್ಜಿ ನನ್ನ ಎನ್ನಂಚಿನ ಪರಿಸ್ಥಿತಿ ವಾ ಬಣ್ಣಗ್ಲ ಬರೆಗೆ ಯಾನು ಬುಡ್ಪುಜಿ. ಎನ್ನ ಸಾದಿಗು ಅಡ್ಡ ಬರಡ. ಅಧಿಕಾರ ಉಂಡು ಬಂದು ಬಡವನ ಇಲ್ಲಗು ಪೊಗ್ಗುನ ಇರ್ನ ಈ ಅಹಂಕಾರ ಇನಿಕೆ ಉಂತೊಡು. ಕಣ್ಣಿತ್ತದು ಕುರುಡಾದಿತ್ತು ನನ್ನ ನಿಕ್ಕೆ ಎಡ್ಡ ಊರನ್ನ ಕೆನ್ನಕ್ಕ ಬೊಬ್ಬೆ ಬಾಡಿ ಅಂದ ಕೆಕ್ಕಿಲ್ ಬಿಜಂಕು ಕಿರುವೆ. ಬದುಕೆ ಮಣ್ಣಾದು ಪೋಯಿ ಬೊಕ್ಕ ಬದುಕೊಡು ಬರ್ಪನ ಆಸೆ ಎಂಕಿಚ್ಚಿ. ಓಯ್ ಬುಡ್ಲೆ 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 ಕೆಕ್ಕಿಲ್ಲನ ಬುಡಿಯಾ ಬುಡಿಯಾ. ಏಯ್ ಏಯ್ ದಾದ ಮಲ್ತೊಂದುಲ್ಲರು ಎಂಕು ಬೋಡಾತು ಇರನ ಮೊತ್ತೈದೆ ಸಿರಿನ ಕಳೆಯೊಂಡವರ ತಕ್ಕೆರೆ. ಇಚ್ಛೆದೇವಿ ಹಾಳು ಮಲ್ಪನ ಮಾತ ಹಾಳು ಮೇಲೆಲ್ಲ ತೂದಲ ಬಾಯಿ ಇದ್ದದಲ್ಲ ಬಾಯಿ ತಾತಿನಾಲ ಅದು ಬೋದಿತ್ತ. ಅಣ್ಣ ಇನಿ ಯಾನೊಂಜಿ ಕಾಮ ಪಿಶಾಚಿನ ಕೆರಿಯ ದೇವಿ ಒಂಜಿ ಪೊಣ್ಣನ ಬದುಕಡು ಮುತ್ತೈಸಿ ಪನ್ಪನ ಭಾಗ್ಯ ನಾಲು ಜನತೆ ಎದುರು ಕಟ್ಟಿನ ಕರಿಮಣಿಗೆ ಮಾತ್ರಯ. ಅಣ್ಣ ಎನ್ನ ಮುತ್ತೈಸಿ ಅಜ್ಜ ಇಚ್ಛೆಯ ದೇವಿ ಅರೆ ಮನದ ಆಸೆನು ತೋಚಾದು ಆಯನ ಕಾಮದ ತೀಟನ್ನು ತೀರಿಸರಿಗ ಆಯ ದೇವದಿನ ಆಯನ ಪಾಲದ ಸೂಳೆಯ ಯಾರು ಸೂಳೆಯ ದೇವಿ. ಆಂಡಲ ಅಕ್ಕೆರೆ ನೀರು ಮಲ್ತಿನ ಸಮ ಅತ್ತು. ದೇವಿ ಪ್ರತಿ ಒಂಜಿ ಪೊಣ್ಣನ ಬದುಕಡ್ಲ ಕರಿಮಣಿಗೆ ಐತೆ ನಾಯನ ಪವಿತ್ರತೆ ಉಂಡಿಯ. ಅಣ್ಣ ಎನ್ನ ಈ ಕರಿಮಣಿಗೆ ದಾದ ಬೆಲೆ ಉಂಡಿಯ. ಈ ಬಣ್ಣ ಬಣ್ಣದ ಕಾಚಿ ಪೊಣ್ಣನ ಬದುಕಿಗೆ ಬಣ್ಣ ಕನಪುಣಿಗೆ ಅಣ್ಣ ಎನ್ನ ಬದುಕೆ ಮಣ್ಣಾದ ಪೋತಡಿ. ಪೊಣ್ಣನ ಪೊರ್ಲನು ಪೊರ್ಲ ಕೇದಗೆ ಪೂಕು ಹೋಲಿಸವೇರು. ದಯಮಂಡ ಪೊಣ್ಣಾಯಿನಾಲು ಪೊರ್ಲ ಪೂತಲಕ್ಕನೆ ಇಲ್ಲೊರ್ಮೆ ಪರಿಮಳಡು ಕಮ್ಮೆನಡು ఇప్పుడు ಬಂದು ಅಣ್ಣ ಎನ್ನ ಬಾಲದ ಎನ್ನ ಪಾಲದ ಪರಿಮಳದ ಪೂವೆ ಬಾಲ ಬಾಡದು ಬೋಡು. ಮದಿ ಮಾತಿನ ಪೊಣ್ಣನ ಮುಂಡದ ಕುಂಕುಮ ದೂದೆ ಗೊತ್ತಾ ಪುಣಿಗೆ ಹಾಲು ಮುತ್ತೈಸಿದೆ ಬಂದು ಅಣ್ಣ ಎನ್ನ ಪಾಲಗ ಒಂದು ಖಾಲಿ ಕೆಂಪು ಬಣ್ಣದ ಪೊಟ್ಟಯ ದೇವೆ ಪೊಟ್ಟಯ. ಇಜ್ಜಿ ಈ ರಕ್ಕಸನೊಟ್ಟು ಬದುಕಿ ನಿಂಕ್ ನನ್ನ ಈ ಸಮಾಜಡು ವಾ ಮರ್ಯಾದೆ ಇಜ್ಜಿದೇವೆ. ಇಜ್ಜಿ, ಯಾನ್ ಬದುಕರೆ ಬಲ್ಲಿ, ಯಾನ್ ಬದುಕರೆ ಬಲ್ಲಿ, ಯಾಕೆ ಅಕ್ಕೆರೆ, ಇಜ್ಜಿ ಅಕ್ಕೆರೆ, ಇಜ್ಜಿ. ಒಂಜಿ ಪೊಣ್ಣಗು ಹಾಲ್ನೇ ಐನ ಒಂಜಿ ಕನತ್ತ ಬದುಕುಂಡು ಪನ್ಪಿನೇನು ಈ ಸಮಾಜಕ್ಕೂ ತೋಜವರೆ ಗಂಡಲ. ಇರ್ ಬದುಕೊಡು ಅಕ್ಕೆರೆ, ಇರ್ ಬದುಕೊಡು. ಅಂದ ಅಕ್ಕೆರೆ. ಕಲಾಶಿಲ್ಪ ಉಡುಪಿ ತೀರ್ಪುಗೆ ನಡೆದು ಪುದರ್ಕೆ ನನಗ ಜ್ಞಾನೇಶಾಚಾರ್ಯ ವಿದ್ಯಾರ. ಪೂಜಾ ಪೂಜಾರಿ ಉಡುಪಿ. ಪೂಜಾ ಇರೆಗ್ ಈ ವೇದಿಕೆಗೆ ಕುಡರ ಮೋಕಿಡೆ ಕೊನೊಂದಲ ಒಂದು ನಾಟಕ ಸಂಸ್ಕೃತಿ ಕಾಪುಡು ಅದ್ಭುತವಿನ ಪ್ರದರ್ಶನವನ್ನು ಕೊಡ್ತಿದ್ದಾರೆ. ಒಕ್ಕಂಜಿ ವೀಕ್ಷಕರನ ಗಮನಗೂ ಅರೆ ರೂಪದರ್ಶಿ ಆದ ಬಣ್ಣ ಮಾಡಲಿಂಗ್ ಕ್ಷೇತ್ರಗಳ ಮಿಂಚೊಂದುಲ್ಲೇರು ಗಮ್ಜಾಲ್ ಸಿನಿಮಾ ಅಭಿನಮಲ್ ದಿನಂಚಿನ ಕಲಾವಿದೆ. ಮಮತಾ ಶೆಟ್ಟಿಗಾರ್ ಉಡುಪಿ. ಸತೀಶ್ ಕಲ್ಯಾಣ್ಪುರ. ವಿಕ್ರಮ್ ಉಡುಪಿ. ರಾಜೇಶ್ ಕಟ್ಪಾಡಿ. ಮೊಕ್ಕಲ್ನ ಈರೆ ಒಂಚೂರು. ಏನ ಅಣ್ಣೆ ಯಜ್ಞೇಶಾಚಾರ್ಯ ಉದ್ಯಾವರ, ಲಕ್ಷ್ಮಿ ಅಕ್ಕ, ನಮೀಶಾ, ವಿನೀಶಾ, ಶಶ್ಮಿತಾ, ಪ್ರವೀಣ್, ಸೌರಭ್, ಗುರುಪ್ರಸಾದ್, ಪ್ರಸನ್ನ, ಪ್ರಸನ್ನ, ರಾಜೇಶ್, ಶ್ರವಣ್, ವರುಣ್, ಪರಮೇಶ್ವರ್, ಅಭಿಷೇಕ್, ರಕ್ಷಿತ್. ಆ ಪದ ಬಂಡರೆ ತವ್ಯೇರು ಅರ್ರ ಪುದರ್ ದೀಕ್ಷಾ. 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 ಹಿಂಗೆ ಸಂಗೀತದ ಬಗ್ಗೆ ಹೆಚ್ಚು ಗೊತ್ತು ಜಾನ ಕೇರ್ನಾಗ ಮಾತ್ರ ಬಾರಿ ಖುಷಿ ಕೊರುವಂತುಂಡು. ಒಂಜಿ ಜಾನಪದಕ್ಕೂ ಬಾರಿ ಒಂಬಿನ ಸ್ವರ ಲೆಕ್ಕ ಎಂಕ ಎಂಕಂಚಾಂಡ್ ಗೊತ್ತು. ಯಕ್ಷಗಾನದ ಮೆಂಬರ್. ಯಕ್ಷಗಾನಡ್ಲಲ್ಲಾರ ಟೀಮ್ ದನ್ನಿ. ಅಂದೆ ಸರಿ ತುಕ್ಕೈತೆ ಏನು ಪೂರ ತೀರ್ಪುಗಾರ್ಯರು ಪಂಡ್ರಲ್ಲೇರು. ಡಾಕ್ಟರ್ ಇರ್ದು ಶುರು ಮಲ್ತಂದಲ್ಲ. ನಮಸ್ಕಾರ ಕಲಾಶಿಲ್ಪದ ಪುರ ಕಲಾವಿದರೆ. ಬಾರಿ ಬಾರಿ ಮಲ್ಲ ಕುಟುಂಬ ನಿಖಲ್ನ ಭೂತೋಗಾನಗ ಬಾರಿ ಬಂಗ ಕಲಾಶಿಲ್ಪದ ಪೂರ ಈತನೇಟ ಮಲ್ತಿನ ಪೂರ ಒಂಜಿ ವಿಶೇಷವಾದ ಪುಂಡು. ಅರ್ನ ಒಂಜಿ ವಿಶೇಷ ಬಂದಾಗ ಅರ್ ಸೆಟ್ಟಿಂಗ್ನ ತಿರ್ಗದು ಆಂಚಿ ಉಲ್ಟ ಗಿಲ್ಟ ಮಲ್ತದು ಎಂಕ್ಲೆಗ್ ಒಂಜಿ ತೂಪಿನಕ್ಲೆಗ್ ಒಂಜಿ ಒಂಜಿ ಪರ್ಬದ ಲೆಕ್ಕ ಮಲ್ಪರೇರು. ಐಕ್ ಇರ್ನ ಐರೆಗ್ ಒಂಜಿ ಅಭಿನಂದನೆ. ಏರ್ಲ ಮಲ್ಪುಜೇರು ಅಂಚೆ ಬಾರಿ ಸಿಸ್ಟಮ್ಯಾಟಿಕ್ ಆದು ಪುಂಡು. ಕೆಲವು ತೂನಗ ನಂಗೆ ವೇದಿಕೆಂಡು ಐನು ಸಂಕ ಇತ್ತನ ಐನು ತಿರ್ಗಾಯರು ಐನು ಬೇತೇನೆ ಮಲ್ತಾರು. ನಿಜವಾದ ಪನೋಡುಂದನ ಸರ್, ಎನ್ನ ಅಣ್ಣೆ ಯಜ್ಞೇಶಾಚಾರ್ಯ ರಂಗಭೂಮಿದ ಪೆರ್ಮೆದ ಕಲಾವಿದೆ. ಅಂದೆ. ಉಮ್ಮೇನ ಒಟ್ಟುಗು ಯಾನ್ ಇಪ್ಪುನು ಒಂಜಿ ಮಲ್ಲ ಉಂದು ಪಂಡ ಐಡಿಯಾಸ್ ಪೂರ ಉಮ್ಮೇನಲ್ಲಿ ಇಪ್ಪುಂಡು. ಪಂಡ over all total team work ಎಂಕಲ್. ಅಂದಪ್ಪ ಗೊತ್ತಾಪುಂಡು ನಿಕ್ಲ ಟೀಮ್ ವರ್ಕ್. ಆ ಸೆಟ್ ಚೇಂಜ್ ಆನಗ ನಿಕಲು ಒರಿ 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 ಬರ್ಪಿನ ಆವ ಆವ ಪ್ರಾಪರ್ಟಿನ ಆಯನೇನೆ ದೆಪ್ಪೊಡು ಆಯನೆ ದಿವೋಡು ಆಯನೆ ದಿವೋಡು ಇಜಿನ ಅವಲು ತಾಂಟೊಂದು ಬರುವಾರು ನಿಕಲು ದಾಲೆ ಜಕ್ಲಕ್ಲ ಬೇಲೆ ನಕ್ಲಕ್ಲ ಮಲ್ದಾರು. ಟೋಟಲ್ ಒಂಜಿ ದುಂಬುದ ಕಾಲದ ಒಂಜಿ ಜಮೀನ್ದಾರ ಪದ್ಧತಿ ಅವು ಯಾನ್ಲ ಬಾರಿ ಎಲ್ಲಿ ಪುನಗ ತೂತಿನ ಇಂಚಿನ ಕೆಲವು ಘಟನೆಲು ಮಾತ. ಯಾನು ಪುಟದಿನಿ ಸಜೀಪಾಡು ಒಂಜಿ ಬಂಟ್ವಾಳ ಸಜೀಪ ಪನ್ಪಿನ ಒಂಜಿ ಕುಗ್ರಾಮವು ಜಮೀನ್ದಾರ ಪದ್ಧತಿ ಅವಲಿತ್ತೀನಿ ಅಪಗ ಎಂಕಲ್ನೆಲ್ಲ ಕಂಡ ಮಾತ ಉಂಡು ಅವಲು ಬೆನ್ನಿ ಮಾತ ಉಂಡು. ಅಪಗ ಯಾನ್ ತೂತಿನಂಚಿನ ಘಟನೆ ಎಂಕ್ ಕೂಡ ಎಂಕ್ ಅವು ಪಿರ ಬತ್ತನ್ ವರ ಕಟ್ಟಪನಿಟ್ಟು ಪಟ್ಲೇರು ಪೋನಾಗ ಎಂಕಲು ಎದುರು ಬತ್ತಿನಕಲು ಪೂರ ಅವು ತೋಡು ಆವಡು ಎಂಕಲು ತೀರ್ತು ಜಪ್ಪೋಡು ಆರು ಪಾಸ್ ಆವಡು ನಾಂಡ. ಎನ್ನ ಅಜ್ಜಿಡ ಅನಿಕೆ ಅಂದೆ ನಮ್ಮದೇ ಜಪ್ಪೋಡು ಆರ್ಲ ಆರು ಜಪ್ಪೋಡು ಇತ್ತ ನೂಕದು ಬಾಡ್ದು ಪೋಪೇರು. ಅವು ಆ ಪದ್ಧತಿ ನಾನು ತೂದು ಮಲ್ಲಾತಿನ ಪಂಡ ನಂಬಾರ ಬಂದು ಒಂಜಿ ನಾಟಕಲ ಯಾನು ಆ ತೂತಿನ ಒರಿಜಿನಲ್ ಕಥೆನು ಯಾನು ಬರತೆ ಪಂಡ ನಂಬಾರು ಪನ್ಪಿನ ಒಂಜಿ ಬಾರಿ ಯಶಸ್ವಿ ನಾಟಕ ಎಂಕಲ್ನ. ಇಂದು ಟೋಟಲ್ ನಿಕಲ್ ಓವರ್ ಆಲ್ ಮಾತೆರ್ನ ಆ್ಯಕ್ಟಿಂಗ್ಲ ಪ್ರತಿ ಊರಿಲ ಬಾರಿ ಪೊರ್ಲು ಮಲ್ದಾರು ಬಾರಿ ಶೋಕ್ ಮಲ್ದಾರು. ಪ್ರತಿ ಎಲ್ಲೆಲ್ಲಿಯ ಪಾತ್ರ ಅಂಡಲ ಆ ಪಾತ್ರಗೂ ಜೀವ ಕೊರ್ದು ಅಭಿನಯ ಮಲ್ದಾರು. ಐಕ್ ತಕ್ಕ ಪಿರವಡಿತ್ತಿನ ಸೆಟ್ ಅವು ನಿಕ್ಲೆಗ್ ಎಂಕ್ಲೆನ್ ದುಂಬುದ ಲೋಕೋಗೆ ಕೊನೆಯರು ಬಾರಿ ಶೋಕ್ ಆತನು. ಬೊಕ್ಕ ಲಾಸ್ಟ್ ಮಿನಿಟ್ಗೆ ಪೂಜಾ ಬತ್ತದ ಒಂಜಿ ಇರ್ನ ತರಗತಿ ನೆಡ್ಡೆ ಅಂಡ್ ಇಜಿನ ಇರನ ಆಳ್ಯರ ಬಾರಿ ಬಂಗ ಇತ್ತಂತೆ. ಅವು ಕೆಲವು ಘಟನೆಲು ದುಂಬುದ ಕಾಲಡು ಆತನಂದು ಪನ್ಪೇರು ಆತಿನ ಘಟನೆಲು ಕೆಲವು ಅವು ಎನ್ನ ಪಣ್ಣನಮ್ಮ ಎರಡ್ಲ ಅವೇ ಪರಿಸ್ಥಿತಿ ಲಾಸ್ಟಾಗಿ ಮಾತ್ರ ಬಡಿದಿ ಅತ್ತು. ಬೊಕ್ಕ ಬಾಕಿದ ಕಿನ್ನಿ ಕಿನ್ನಿ ಪಾತ್ರಲು ಬತ್ತಿನಲ್ಲ ಪೂರ ಪೂರಕವಾದಿತ್ತನು. ಟೋಟಲಿ ಒಂಜಿ ಜಮೀನ್ದಾರಿ ಪದ್ಧತಿದ ಆ ದಬ್ಬಾಳಿಕೆ ವಾನಮನೆ ಇತ್ತನಂದು ತೋಜದಾರೆ. ಶೋಕು ಬೈದನು. ಆಲ್ the best. ಮಾತಾಡಿ ಮಾತಾಡಿ. ಸೊಲ್ಮಲಣ್ಣ ಇತ್ತ ವಿಜಯಣ್ಣ. ನಮಸ್ತೆ. ನಮಸ್ತೆ ಸರ್. ಪಂಡೆರಾರು ಪೂರ ಕರೆಕ್ಟ್ ಆರು ಪಣ್ಣನೆ ಅನ್ನಲ್ಲ ಅನಿಸಿಕೆಲ್ಲ ಪೂರ. ಬಟ್ ನಿಕಲ್ನ ಒಂಜಿ ಟೀಮ್ ಎಂಚ ಅಂದ್ ಪಂಡ ಕಲಾಶಿಲ್ಪ ಒರೋರ ಬನ್ನಾಗ ಒಂಜೊಂಜಿ ರೀತಿದ ಕಾನ್ಸೆಪ್ಟ್ ಕನಪರು. ಬೊಕ್ಕ ನಿಕಲ್ ತಯಾರು ಮಲ್ಪನಾಗ ಐಟ್ ಒಂಜಿ ನಿಷ್ಠೆ ಉಪ್ಪುಂಡು, ಪ್ರಾಮಾಣಿಕತೆ ಉಪ್ಪುಂಡು, ಒಂಜಿ ಮಸ್ತ್ ಉಮೇದ್ ದೀದ್ ಮಲ್ಪುವರ್, ಅವು ಖುಷಿ ಆಪುಂಡು team total. Thank you sir, thank you. ಖಾಲಿ ಒಂಜಿ ಬರ್ತದೆ ಎಂಚಿನ ಮಲ್ಪೊಡೊಂದು ಬರ್ಪಿನತ್ತು ನಿಕುಲ್ ದಾದಾಣ ಒಂಜಿ ಪೊಸತ್ತು ಕೊರಡು ಕೊರಡು ಒಂದು ಪ್ರತಿ ಸಲ ಬನ್ನಾಗಲ. ಬೊಕ್ಕ ಪೂರಲ ಒಂಜಿ ಜಾನಪದಗ್ ಟಚ್ ಉಪ್ಪುಂಡು, ಒಂಜಿ ನವ್ಯ ರೀತಿಡ್ ಉಪ್ಪುಂಡು, ಕಮರ್ಷಿಯಲ್ ಆದ್ ಉಪ್ಪುಜಿ ಒಂಚೂರು. ಒಂಜಿ ಆರು ನಮ್ಮ ಮೇರ್ ಪಾಡ್ನಿ ಕಲಿತಾರ್ ಪಾಡ್ನಿ ವಿಕ್ರಮ್. ವಿಕ್ರಮ್. ವಿಕ್ರಮ್ ಆನ್ ವಿಕ್ರಮ್ನ ಈರ್ನ ಫಸ್ಟ್ ಎಂಟ್ರಿದ ಡೈಲಾಗ್ ಮಾತ್ರ ಒಂಚೂರು ಪ್ಯಾಟರ್ನ್ ಬೇತೈತಂಡು ಫಸ್ಟ್ದ. ಸೆಕೆಂಡ್ ಎಂಟ್ರಿಡ್ ಬೊಕ್ಕ ಸರಿ ಆಂಡವು ಹೌದಾನೆ ಅಂಚಾಂಡ್. ಅದೇ ಫಸ್ಟ್ ಎಂಟ್ರಿದ ಒಂಚೂರು ಅದನ್ನು ಒಂತೆ ಡ್ರಾಮ್ಯಾಟಿಕ್ ಇತ್ತಂಡು ಫಸ್ಟ್ ಎಂಟ್ರಿದ. ಈ ಸೆಕೆಂಡ್ ಎಂಟ್ರಿದ ಲೆಕ್ಕನೆ ಫಸ್ಟ್ ಎಂಟ್ರಿಡ್ಲ ಮಲ್ಪರೆ ಮಲ್ಪಲೆ ಮಲ್ತನ ಟ್ರೈ ಮಲ್ತನ ಪೂರನಲ್ಲ ಎಡ್ಡೆ ಆತನ ಪೂಜಾ ಆರು ಬೊಕ್ಕ ಈರ್ನ ಕಲಿಮಾರ್ನರ್ನ ಬಡಿದಿ ಪಾಡ್ದಿನಾರಲ್ಲ. ಸೊ ಪೂರ ಟೋಟಲ್ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಆರ್ನ ಸಾಂಗ್ ಐಕ್ ಸೆಟ್ ಆಪುಂಡು. ಬೊಕ್ಕ ಅವೇನೊಂಜಿ ಸಿಂಬಾಲಿಕ್ ಆದ ಆ ಪ ಪೂರ ಪನೊಂದು ಪೋತಾರ ರೈಟ್ ಡೈಲಾಗ್ಡೆ ಸಿಂಬಾಲಿಕ್ ಆದ ಆ ಪಾತ್ರದ ಗುಣನ ಪನೊಂದು ಪೋತಾರ. ಅವು ಇಷ್ಟ ಆಂಡ್ ಮಸ್ತ್ ಟೋಟಲ್ ಎಡ್ಡೆ ಪ್ರಯತ್ನ. Good luck. ಸಂಭಾಷಣೆ ಸಂಭಾಷಣೆ ಅವಲ ಬಾರಿ ಶೋಕುತ್ತಿನ ಅವೇ ಬಣ್ಣ ಸಿಂಬಾಲಿಕ್ ಆದ ಆ ಪಾತ್ರನ ಪನೊಂದು ಪೋತಾರ. ಆರ್ ಒಂಜೊಂಜಿ ಪನ್ನಗ ಅವು ನೆಕ್ಕೆ ಅಂದ್ ಗೊತ್ತಾಪುಂಡು. ಇಂಚಿನ ವಿಷಯಕ್ಕೆ ಪನ್ಪಿನವು ಸಿಂಬಾಲಿಕ್ ಆದ ಪಂತೆರ ಮಸ್ತ್ ಉಂಡು. ಅವು ಪಂಡ್ರೆ ಆಪುಜಿ ಅಂಚ ಉಂಡು. ಆಚಾರ್ಲು ಒಂದು ವಾರ್ತ ಪನ್ಪಿನ ಹಿಡ್ದು ಸಂಭಾಷಣೆ ಹಿಡ್ದು ಅಂಚ ಸಿಂಬಾಲಿಕ್ ಆದ ಕೊರ್ದು ಪುಂಡು ಎಡ್ಡೆ. ಅತ್ತ ಜ್ಞಾನೇಶಾಚಾರ್ಲು ಲಾಸ್ಟ್ ಟೈಮ್ ಒಂಚೂರು ನಮ್ಮ ಪಂದಿತ್ತ ಅಂತೆ ಡ್ರಾಮ್ಯಾಟಿಕ್ ಇತ್ತು ಒಂದು ಪೂರ ಅಂದ್. ಇದು ಇರು ಕಂಪ್ಲೀಟ್ ಬದಲಾವಣೆ ಬದಲಾವಣೆ ಬರೋದಿಲ್ಲ, ಚೇಂಜ್ ಆವೊಂದಿಲ್ಲ ರೀ. ರವು ಭಾರಿ ಖುಷಿ ಆಂಡ್ ಕುಡಲ ನೈಜತೆದಂಚಿ ಕುಡಲ ಬತ್ತಾರನ ಇರು ಅದ್ಭುತ ಕಲಾವಿದ ಇರು. ಭಾರಿ ಮೆಮೊರಿ ಪವರ್ ಹೆಡ್ ಅಂಡಿರ್ನ ಬೊಕ್ಕ ಓಲು ಉಂತೋಡು ಓಲು ಕುಲ್ಲೋಡು ಓಲು ಇಂಚಿನ ಮಲ್ಪೊಡು ಅವು ಭಾರಿ ಸಿಸ್ಟಮೆಟಿಕ್ ಅದು ಮಲ್ದೇರ್. ಅವು ಪ್ರಾಕ್ಟೀಸ್ಲ ನಿಕ್ಲೆ ಮಸ್ತ್ ಪ್ರಾಕ್ಟೀಸ್ ಇತ್ತು. ಸಾಧಾರಣ ಒಂಜಿ ಒರ್ಂಬ ದಿನ ಪ್ರಾಕ್ಟೀಸ್ ಮಲ್ದಾರ ನಿಕ್ಲೆ. ನಿಜ ಬರೋಡು ನಡ ಕೋಡೆ ಸರ್. ಎನ್ನ ಭವಿಷ್ಯ ಹಾಳಾಂಡ್. ಓ ಈತ ಡೈಲಾಗ್ ನೆಂಚ ಅಂದ್ ಮಲ್ತಾರೆ ಕೋಡೆ ಇಡೀ ದಿನ ಕೋಡೆ ಆ್ಯಕ್ಚುಲಿ ಎಡಮ ಗಂಟೆ 3 ಗಂಟೆ ಮುಟ್ಟ ಟ್ರಯಲ್ ಆತನ. ಹಾಂ ಹಾಂ ಹಾಂ. ಅವೇ ಬನ್ನಿ ನಾನು ಮೆಮೊರಿ ಪವರ್ ಹೆಡ್ ಹಣ್ಣು ಒಂದು ಒರ್ಮ ದಿನ ನಾನು ಕುಸಾಲ್ ಬನ್ನಿ ಮೆಮೊರಿ ಪವರ್ ಹೆಡ್ ಹಣ್ಣು ಬೊಕ್ಕ ಕಲಿಮಾರ್ನಾರ್ನ ಬುಡೆದಿ ಆರು ಲಾಯ್ಕ್ ಮಲ್ದೇರು ಬಾರಿ ನೈಜವಾದ ಪಾತಿರ್ದೇರು ಮಾತಿರಲ್ಲ ಐಟು ದಾಲ ಪಾತಿರ್ದಿಚ್ಚಿ ಮಾತು. Good luck. Art director ಅಣ್ಣೆ ಇರ್ನ ಅಣ್ಣೆ ಆರ್ಟ್ ಡೈರೆಕ್ಟರ್ ಆರೆ ಸೆಟ್ ಮಾಡ್ತೇನೆ. ಸೂಪರ್. ಸೊಲ್ಮೆಲು ಜ್ಞಾನೇಶ್ವರನ ಪಾತ್ರತನ ಬಹುಶಃ ತಿಮ್ಮಪ್ಪ ಕುಲಾರನ ಮೇಯ್ ಮರಲೊಂದು ಪರ್ಯ ಬಿಡಿ ಪುಗ್ಗೆಲ್ಲ ಬನ್ನಾಗ. ನಂಬ ಎರಡು ಅವೇ ಜಮೀನ್ದಾರನ ಪಾತ್ರ ಸಂಜೀವಣ್ಣ ಆ್ಯನಿಮಲ್ ಬಾರಿ ಲಾಯ್ಕ್ ಮಲ್ದೆ ಬಾರಿ ಲಾಯ್ಕ್ ಮಲ್ದೆ. ಆರ್ ದಾದಾ ಬಂದು ಏನಾಗ. ಕಲಾಶಿಲ್ಪ ಬಲಗೋಗು ನಮಸ್ಕಾರ. ನಮಸ್ತೆ ಸರ್. ನಮಸ್ತೆ. ಮಾತೇರ್ನಲ್ಲ ವಿಮರ್ಶೆ ಎರಡು ಮಾಸ್ಟ್ನಾಗಲು ಪಂಡದ ಅದು ನಾನೇನು ವಿಮರ್ಶೆ ಮಾಡಿ ಇಜ್ಜಿ ಮಾತೇರ್ಲ ನಿಕಲ್ನ ಎಂಚ ಫ್ಯಾನ್ಸ್ ಉಲ್ಲೇರ ಕಲಾಶಿಲ್ಪದ ಅಂಚೆ ಯಾನ್ಲವರಿ ನಿಕಲ್ನ fan. Thank you sir, thank you. ಅದೇ ಪಂಡ ಪೂರೇರ್ಲ ಎಡ್ಡೆ ಮಂದಾರು ನಿಕಲ್ನ ಟೀಮ್ ವರ್ಕ್ ಬಾರಿ ಶೋಕಾಂಡ್. ಎಂಕ್ ಅವು ಈರು ಆ ಬೆಡಿ ಪತ್ತೊಂದು ಬನ್ನಾಗ ಕಾರ್ ಪೂರ ಇಂಚ ದೀನಾಗ ಎನ್ನ ಮೀ ಮರಲು ಅಂತ ಮಾಸ್ಟರ್ ಮಣ್ಣ ಪಕ್ಕಡೆ ಆಯ್ತು. ಅಂಚಿನ ಪೂರ ಪಾತ್ರ ಒಂದು ತೂನಾಗ ಒಂಚ ಮನ್ಪುಗ ಯಾನೆ ಉಂತುಲೆಗ ಯಾನೆ ಉಂತುಲೆಗ ಅವಂತು ಅಂಚ ಅವಡ್ದು ಎಡ್ಡೆ ಅನ್ಪಾಡು ಮಾತೆರೆಗಳ ಎಡ್ಡೆ ಅವಡು. ನಮಸ್ಕಾರ. Thank you, thank you. ಸೊಲ್ಮೆಲು ನಂಗೆ ಒಂಜಿ ಲೇಸ್ ನಡಪುಡು ನಮ್ಮ ಪ್ರಾಯೋಜಕರ ಬಾರಿ ಮಲ್ಲ ಪ್ರಧಾನ ಪಾತ್ರ ಪೇರು ವಿಶೇಷವಾದ ಟೆಕ್ನಿಕಾ ಅಪೂರ್ವ ಬಿಲ್ಡರ್ಸ್ ಅಂಚಿನ ಸತ್ಯನಾಥ್ ಸ್ಟೋರ್ಸ್ ಅಮೃತ ನೋನಿ ಆತ ಒಟ್ಟುಗು ಹೇರಂಬ ಇಂಡಸ್ಟ್ರೀಸ್ the Kulur ಕನ್ಯಾನ ಸದಾಶಿವ ಶೆಟ್ರು ರೈ ಎಸ್ಟೇಟ್ ಅಂಚನೆ ಓಷನ್ ಮಾರ್ಟ್ ಮಕ್ಕಳ ಮಾತಾ ಸಾಕರು ನೆನವರಿಕೆ ಮಲ್ತಂದ ಕಲೆ ಸೊಲ್ಮೆನ ಪನೊಂದು ರಡ್ಡು ಜನ ತೀರ್ಪುಗಾರರಿಗೆ ಅಂಚನೆ ಬಿನ್ನಾದಿ ಗಿಡಪುನ ಚಿತ್ತಿನ ನಮ್ಮ ತಿಮ್ಮಪ್ಪ ಕುಲಾಲ್ರಿಗೆ ಸೊಲ್ಮೆನ ಪನೊಂದು ಅಭಿನಮಲ್ದಿನಿ ಕಲಾವಿದರನ್ನು ಕೂಟದ ಮಾತಾ ಕಲಾವಿದರಿಗೆ ಸೊಲ್ಮೆನ್ ಪನೊಂದು ತೂ ಒಂದು ಈ ಬೆರಿ ಬಿಟ್ಟೊಂದು ನಮ್ಮ ದುಂಬು ಕಡಪಡೊಂದು ಪುನಚಿತ್ತಿನ ವೀಕ್ಷಕ ಬಂಧುಗಳಿಗೆ ಉಡಲಗಂತದ್ದು ಸೊಲ್ಮೆನ ಪನೊಂದು ನಿತಿ ಎಗೆರ್ದಾಗಪ್ಪ ಸೊಲ್ಮೇಲೆ. ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ. ಲೇಸಿಗೆ ಬಲ